ಯಾನು ಉಲ್ಲೇಪನರಿಗೂ ಈ ವೇದಿಕೆ ಯಾನು ಪೆರ್ಮೆ ಪನಕ ತುಳುನಾಡು ಪಂಡ ಅವು ಯಕ್ಷಗಾನ ಪಂಡ ಅವು ತುಳುನಾಡು ಈಗ ದೇಶ ವಿದೇಶಗೂ ಕೊಂಡನ ಶುರುಕು ತುಳುನಾಡದ ಬಗ್ಗೆ ಪಾತಿರ್ನಾಗ ಅಕುಲು ಯಕ್ಷಗಾನದ ಪೆರ್ಮೆ ಪಸಂದು ಬೈದಿನ ಕುಲು ಪಂಪನ ಒಂಚು ಮಲ್ಲ ಪುಗಡ್ತಾ ಇತ್ತಟ ಅವು ತುಳುವಾಗ ಮಾತ್ರ ಅಂಚಿ ತುಳುನಾಡದ ಅಂಚಿನ ಯಕ್ಷಗಾನಡು ಇನಿ ಈತ ಕ್ರೂರವಾಯಿನ ಒಂಜಿ ಮಾನಸಿಕ ಹಿಂಸೆನ ಅವರ ಕಟೀಲು ಮೇಲೆ ಆಪುಡು ಪಂಡ ತುಳುವೆರಿಗೆ ಒಂದು ಮಲ್ಲ ಅಚ್ಚರದ ವಿಷಯ ಅಂಗ್ಯಾನ ಪನರಿಗೆ ಇಚ್ಛೆ ಮಲ್ಪುವೆ ರಾತ್ರಿ ಒಂಜಿ ಘಟನೆ ನಡಪುಡು ಕಾಂಡೆ ಆನಾಗ ಇನ್ನು ವಾಟ್ಸ್ಆಪ್ ಫೇಸ್ಬುಕ್ ಪುರ ತೂಪ ಪಟ್ಲೇರು ಪಂಡ ಎಂಗ್ಲೆ ಗುಂಚಿ ಪೆರ್ಮೆ ಬೆಂಗಳೂರು ಕಡೆಗೂ ಮತ್ತೆ ಕಲ್ಪನೆಗೂ ಪೋನಾಗ ಅವ್ರು ಇಪ್ಪುನಾಗ ಎಂಗುಲು ಈ ತುಳುನಾಡದ ಅನೇಕ ಕಾರ್ಯಕ್ರಮ ಅನ್ನಾಗ ಎಂಗುಲು ಆ ಕಾರ್ಯಕ್ರಮಗೂ ಪೋನಾಗ ಅವ್ರು ಯಕ್ಷಗಾನ ಅಂದಾಗ ಆ ಯಕ್ಷಗಾನ ತಾಂದು ಅವರ ಕಣ್ಣರಟ್ಟು ತೂಪ ಪಟ್ಲೇರವರ ವೇದಿಕೆಗೂ ಬರ್ನಾಗ ಎಂಕ್ಲೆಗ ಅಪ್ಪನ ಖುಷಿನೇ ಬೇರೆ ಅವು ಬೆಂಗಳೂರು ಇಪ್ಪುಡಿಜಿ ದುಬೈಗೂ ಪೋಂಡ ಪಟ್ಲೇರ್ ಬರ್ತಾರೆ ನಾ ಯಕ್ಷಗಾನ ಗುಂಚಿ ಕಲೆ ಪಂಪುನವು ಎಂಕ್ಲೆ ಗೊತ್ತಿರ್ತನ ಅಂಚಿ ಸತೀಶ್ ಶೆಟ್ಟಿ ಇಂಚಿನ ಒಂಜಿ ಅವಮಾನ ಅನ್ನಾಗ ಒಂಜಿ ಸಾಮಾನ್ಯ ಕಲಾವಿದಗ ನನ್ನ ಇಂಚ ಆಗು ಪಂಪುನವು ಎಂಕ್ಲ ಪ್ರಶ್ನೆ ಆತೆ ಬಂದಲೆ ಕಲೆ ಪಂಡ ಅವು ಒರಿ ಪುಳೆಪವು ನಾಯ್ದು ಅಪ್ಪೆ ಕೊರ್ಪುನ ಪುರ್ಸದ ಅಪ್ಪೆ ಕೊರ್ಪುನ ಪ್ರಸಾದ ಅವಳ ಕಟೀಲ್ದ ಅಪ್ಪೆ ಪಂಡ ಆ ಒಂಜಿ ಕಟೀಲ್ದ ಮೇಲಾಗಿಪ್ಪುನ ಪುದರುಂಡತೆ ಅವು ತುಳುನಾಡಿದ್ದು ವಾ ಮೇಲನ್ನ ಜಾಸ್ತಿ ಒಂಜಿ ಪುದರ ಅವು ಕಟೀಲು ಮೇಳದು ಐತ ಮಿತ್ತ ನಂಬಿಕೆ ಜಾಸ್ತಿ ಎಂಕ್ಲೆಗ ಕಲಾವಿದರಿಗೆ ಅಲ್ಪ ಪುನ ಬೇನೆ ಏನ ಎತ್ತ ಜನಸಾಮಾನ್ಯರಾಯನ ಎಂಕ್ಲೆಗ ಗೊತ್ತಿಚ್ಚಿ ಆಂಡ ಸತೀಶ್ ಶೆಟ್ರನ ಈ ಅವಮಾನ ನಮ್ಮ ದಾಯ ಖಂಡನೆ ಮಲ್ಪುಡು ಪಂಡ ಆ ರೆಕಡೆ ಪಂಡೇರು ಪಾತಿರ್ನಗ ಕಲಾವಿದರ ಆರ್ಥಿಕವಾದ ಬಡಪತ್ತಡಿಪ್ಪು ಪಡೆದು ಯಾರು ಬಂದ ಸೋಮವಾರದ ಈ ಮಠ ಮಧ್ಯಾಹ್ನ ಸಾರ ಜನಕ್ಕೆ ಏನುವೇರು ಪಂಡ ಈ ಸೇರುವೇರು ಪಂಡ ಈ ಮೈದಾನಡು ಈ ತೊಂಗುಗು ಕಲಾಭಿಮಾನಿಲು ನಿಜಕ್ಲ ಶ್ರೀಮಂತೆ ಅವಳ ಸತೀಶ್ ಶೆಟ್ರು ನಿಜಕ್ಲ ಶ್ರೀಮಂತೆ ಈತ ಜನ ನಮ್ಮ ಸೇರ್ದ ಪಟ್ಲ ಪಂಪುನ ಒಂಜಿ ಪುದರು ಬತ್ತಿ ಪೆಟ್ಟಿಗೆ ಯಕ್ಷಗಾನ ಪಂಪುನ ಪೆರ್ಮೆ ಎಂಕ್ಲೊಂಟು ಬರ್ಪುಡು ಆರು ಏತು ಪೊರ್ಲು ಪಂಪೇರುತ್ತಲೆ ಆ ದುಕ್ಕಡು ಪಂಪೇರು ಎನ್ನ ಅಪ್ಪೆನ ಜಾಗ ಅವು ಎನ್ನ ಕಟೀಲ್ ದಪ್ಪೆ ಕೂಡ ಅವೇ ಗದ್ದುಗೆ ಕುಲ್ಲಾಗುಲು ಪಂಪನ ನಂಬಿಕೆ ಎಂಕುಂಡು ಬಂದು ಯಕ್ಷ ಧ್ರುವ ಸತೀಶ್ ಪಟ್ಲೇರು ಪಂಪೇರು ಸತೀಶ್ ಅಣ್ಣ ಇನ್ನ ಅಭಿಮಾನಿಲ ಅದು ಎಂಕುಲು ಪಂಪ ಕಟೀಲ್ ದಪ್ಪೆ ನಿಜಕ್ಲ ಅವೇ ಗದ್ದುಗೆ ಕುಲ್ಲದು ಕೂಡ ಅವೇ ಸ್ವರ ಮಾಧುರ್ಯ ಎಂಕ್ಲ ಕೆಬಿಕೇನು ಲೆಕ್ಕ ಕಟೀಲ್ ದಪ್ಪೆ ಖಂಡಿತವಾದಲ ಮಲ್ಪುವಲ್ಲ ಆ ನಂಬಿಕೆ ಎಂಕ್ಲೆ ಉಂಡು ಒಂದು ಪ್ರತಿಭಟನೆ ಒಂಜಿ ಇಂಚನೆ ಗೊರ್ಪನ ಒಂಜಿ ಸೂಚಕ್ಯ ಆದಿಪ್ಪು ಯಾನ್ ಏಪಲ ಪನ್ಪೆ ಈ ಹೋರಾಟ ಪ್ರತಿಭಟನೆ ಪಂಡ ಒಂಜಿ ದಿನಕ್ಕೂ ಸೀಮಿತ ಅವರಿಗೆ ಬಲ್ಲಿಗೆ ಎಲ್ಲೆಡ್ದು ಬೊಕ್ಕ ಕೂಡ ಸತೀಶ್ ಶೆಟ್ಟರ್ನ ಬಗ್ಗೆ ಎಲ್ಲ ಪಾತಿರು ಜನ ತಾಂದ ಅವರಿಗೆ ಬಲ್ಲಿ ಸತೀಶ್ ಅಣ್ಣ ಇರ್ನ ಒಟ್ಟಿಗೆ ಎಂಕುಲುಲ್ಲ ಈರ್ ಆ ಗದ್ದುಗೆ ಬತ್ತು ಕುಲುನ ಉಂಟಲ್ಲ ಪ್ರತಿ ಒಂಜಿ ತುಳುವೆಲ ಇರ್ನೊಟ್ಟಿಗೆ ಉಂತುವೆ ಪನ್ಪನ ಒಂಜಿ ಶಪಥನು ನಮ್ಮ ಮೂಲು ಮಲ್ಪೋಡಾಗ್ತದ ಮಾಲಿಕೆಯನ್ನ ತಪ್ಪು ಎತ್ತು ಸರಿ ಎತ್ತು ಐನು ನಿರ್ಧಾರ ಮಲ್ಪುನತ್ತು ಪ್ರಾಯ ಎಂಕಂತೂ ಆತೀಚು ಆಂಡ ಯಾನು ಒಂಜಿ ಜನಸಾಮಾನ್ಯ ಅದು ಒಂಜಂತು ಪಂತ ಆತ್ತು ಮಲ್ಲ ಒಂಜಿ ಮೇಳ ನಡಗುಡ್ಪನ ಮಾಲಿಕೆರಿಗೂ ಸತೀಶ್ ಅಣ್ಣ ಪಂಪನ ಒಂಜಿ ಮಲ್ಲ ಪುದರ್ದ ಒಂಜಿ ವ್ಯಕ್ತಿನು ಒಂಜಿ ದಿನ ಲೆಕ್ಕದ ಕುಲ್ಲುದು ಸಮಸ್ಯೆನ ಪರಿಹಾರ ಮಲ್ಪುನ ತಾಕತ್ತಿತ್ತು ಜಾ ಪಂಪಿ ಒಂಜಿ ಪ್ರಶ್ನೆ ಯಾನ್ ಈ ವೇದಿಕೆ ಕೇಂದ್ರ ಭಿಕ್ಷೆ ಮಲ್ಪುಗ ಯಾನ್ ಒಂಜಿ ಪಂಪೇಕೇನೆ ಭಾಗವತಿಗೆ ಮಲ್ಪುನ ಸತೀಶ್ ಅಣ್ಣ ಅಲ್ಪಟ್ಟು ಜಪ್ಪ ಏರು ಅವೇ ಒಂಜಿ ಸತೀಶ್ ಅಣ್ಣೆ ಒಂಜಿ ವೇಳೆ ಗೆಜ್ಜೆ ಕಟ್ಟದು ವೇಷ ಮಾಡ್ದುವೇರಂದಾಡ ಆ ವೇಷಧಾರಿನ ಜಪ್ಪ ಅವನ ಒಂಜಿ ಮಲ್ಲ ತಾಕತ್ತದ ಮೇಲೆ ಕೈ ಮಾಡ್ದುವೇರ ರಂಗಭೂಮಿ ರಂಗಸ್ಥಳ ಪನ್ನಂಡ ಅವು ಅಪ್ಪೆಗೆ ಸಮಾನ ಈ ಏರಿನ ಕಿತ್ತಿನ ಒಂಜಿ ಕಲಾವಿದನ ನಮ್ಮ ಒಂಜಿ ಮನುಷ್ಯ ಆದ ಪಾತ್ಯರಡ ಏರಿ ಕಲಾವಿದೆ ಅವು ದೇವೇರ್ನ ಬಾಲ್ಯ ಪಂಪುನ ನಮ್ಮ ಮನಸ್ಸಿಡು ದೀನಕುಲು ತುಳುವೇರು ಪಂಡ ಅಂಚಿ ಒಂಜಿ ಮರ್ಯಾದಿನ ಅರಿಗು ಕೊರಡಿತ್ತಡ ಅಂಡ ಯಾನ ಒಂಜಿ ತಾಳ್ಮೆನತೆ ಯಾನ ಅರೆಡ್ದು ನಿಜಕ್ಲ ಯಾನು ಪಟ್ಲಾಭಿಮಾನಿದು ಪದರೆ ಯಾನ ಖುಷಿ ಪಡೆಪೆ ದಾಯ ಪಂಡ ಜನತ ಒಂಜಿ ತಾಳ್ಮೆಗು ನಮ್ಮ ನಿಜಕ್ಲ ಶಿರಬಾಗೋದು ಏರಡಲ ಯಾನು ಪಂಪೆತುಲೆ ಒಂಜಿ ಸಹೋದರಿ ಅದು ಪಂಪೆ ಒಂಜಿ ವೇಳೆ ಎಂಕಿ ಅಂಚ ಆತಂಡ ಯಾನಲ್ಪ ಕಲ್ಕುಲು ಉಡ್ತುವೆ ಯಾತೆ ಜಪ್ಪೋಡಿಯ ಯಾನು ಕುಲ್ಲರಿಗೆ ಬಲ್ಲಿಯ ಪಂಡು ಐನೆ ಮೇಳದ ಭಾಗವತಿಯ ಯಾನು ಬಂದು ಗತ್ತುಡು ಕುಲ್ಲು ಬಿಡ್ತುವೆ ಯಾನು ಚೈದಯ ದಾಯಿಗೆ ಬಲ್ಲೆ ಸತೀಶ್ ಶೆಟ್ರು ವೇದಿಕೆಗೆ ಬರ್ನಾಗ ಬಿಸಿಲು ಎತ್ತು ಬಿಡ್ತುಂಡಿಯೇ ಚಪ್ಪಾಳೆ ಎತ್ತು ಬಿಡ್ತುಂಡಿಯೇ ಅವು ಒಂಜಿ ಅದು ಸತೀಶ್ ಅಣ್ಣ ಗೌಲೆ ಕುಲ್ಲರೆ ಅಂಡ ಸತೀಶ್ ಅಣ್ಣ ಪೇಟನಲ್ಪ ತೀದು ಕೈ ಮುಗಿದೊಂದಿ ಜತ್ತನ ಒಂಜಿ ಅರೆನ ಆ ಒಂಜಿ ಭಂಗಿ ಉಂಡತ್ತೆ ಐಕು ಆರು ಜನಕ್ಕೆ ನನಗ ಇಷ್ಟ ಆದು ಪೋಯರು ಸತೀಶ್ ಅಣ್ಣ ಒಂದು ದಿನ ಎಂಕ್ಲು ಇರೆಗಾದು ಕೊಟ್ಟ ಎಂಕ್ಲಿನ ಬೇಲೆನ ಮಾತ ಸೈಡ್ ಬಿಡಿದ ಬೈದ ದಾಯಿಗೆ ಪಂಡ ಯಕ್ಷಗಾನ ಎಂಕ್ಲಿನ ಉಸುಲು ಸತೀಶ್ ಅಣ್ಣೆ ಪಂಡ ಎಂಕ್ಲಿನ ಶಕ್ತಿ ಅಂದ ಎಂಕ್ಲು ನಂಬುದ ಇನ್ನಿತ ದಿನ ಮಾತೆಲ್ಲ ಅಲ್ಪ ಮುಂಜುದು ಎಂಕುಲು ಏತು ಜನ ಪಟ್ಟಿದರು ಯಕ್ಷ ಧ್ರುವ ಪಟ್ಲ ಸತೀಶ್ ಶೆಟ್ಟಿ ಅಭಿಮಾನಿ ಬಳಗ ಪಂಡದ ಯಕ್ಷಗಾನ ಪಂಡ ಬೋರ್ ಮಾರೆ ಯಕ್ಷಗಾನದ ಏರು ಪೋಪುಣಿಯ ಪಂಪಿ ಒಂಜಿ ಜವನೇರಿನ ಪೂರ ಕೂಡ ಹೋಯ್ತದು ಯಕ್ಷಗಾನ ಒಂಜಿ ಗತ್ತೊಂಡು ಮಗ ಅಂತ ತೋಜಾಯಿನ ಏಕೈಕ ಪುದರಿತ್ತಡ ಅವು ಪಟ್ಲ ಸತೀಶ್ ಶೆಟ್ರು ಮಾತ್ರ ಅಂಚಿ ಪುದರಗಿ ಒಂಜಿ ಅವಮಾನ ಆತಡು ಅವು ಏನೇ ಅವಡು ಎನ್ನ ಪ್ರಕಾರ ಮಾಲಿಕೆಯರು ತಪ್ಪು ಒಪ್ಪುನು ಪೂರ ಸೈಡ್ ಗದಿದ್ದು
ಒಂಜಿ ಸಲ ಕ್ಷಮೆ ಕೇಳಿದಾರು ಮಲ್ಲ ಜನ ಅದು ಪೋಪೇರು ಪನ್ಪಿ ನಂಬಿಕೆ ಎಂಕೊಂಡು ಕೂಡ ಗದ್ದು ಗೆಳೆಗಳ ಸತೀಶಣ್ಣ ಕುಳ್ಳುವೇರು ಒರ ನೋಡಿದನು ಕಲಿ ರಕ್ತ ಬೀಜಾಸುರನು ಪನ್ಪಿ ಒಂಜಿ ಮಲ್ಲ ಸ್ವರ ಈಗಲ ಕೇಂದ್ರ ವರ್ಪುಡು ಪನ್ಪಿ ಆಸೆಡುಲ್ಲ ಸತೀಶಣ್ಣ ಇದು ಕೂಡ ಬರುಡು ಕೂಡ ಇರು ಯಕ್ಷಗಾನದ ರಂಗ ಸ್ಥಳಕ್ಕೆ ಚಪ್ಪಡು ಇದರ ಸ್ವರ ಕೇಳನ ಆಸೆಡುಂಡು ಈ ತುಳುವ ನಾಡದ ಈ ತುಳುವೆರನ ಕೆಬಿಕ್ಕುಲು ಒಂದು ಪಣೊಂದು ಒಂದುಲೆ ಯಕ್ಷಗಾನ ಎಂಕ್ಲ ಉಸುಲು ಕಲಾವಿದರನ್ನು ಬುಳೆಪವನ ಒಂದು ತುಳುವಾಗ ಕಲ್ಪದ ಕೊರಡೊಂದಿಚ್ಚಿ ಇನಿ ಯಕ್ಷ ಪಟ್ಲ ಫೌಂಡೇಶನ್ ಪನ್ನಂಡ ಯಕ್ಷಗಾನಡು ಬೇಸರು ಬೆಲ್ಲದು ಪೋಯಿನ ಒಂಜಿ ಯಕ್ಷಗಾನದ ಕಲಾವಿದರನ್ನು ಕೂಡ ಹೋಯ್ತು ದಾಖಲೆಗೆ ಬಾಳು ಕಡಿದು ಕೊರ್ಪುನ ಫೌಂಡೇಶನ್ ಇನಿ ನಮ್ಮ ತುಳುವನಾಡತ್ತು ಒಂದು ದೇಶ ವಿದೇಶಡು ಕುದರು ಪೋಯಿನ ಪಟ್ಲೆಯನ್ನ ಅಭಿಮಾನಿಗಳು ಓಡಲೇರು ಕೇಂಡ ಅವು ತುಳುನಾಡು ಮಾತ್ರ ಆಯ್ತು ದೇಶ ವಿದೇಶಡುಲ್ಲೇರು ಕರ್ನಾಟಕಡುಲ್ಲೇರು ತುಳುವನಾಡದ ಪ್ರತಿ ಒಂಜಿ ಕೋಡಿ ಕೋಡಿಡುಲ್ಲೇರು ಕಲರ್ ಸೂಪರ್ ದಂಚಿ ಒಂಜಿ ರೀಸೆಂಟ್ಲಿ ಒಂಜಿ ಸತೀಶ್ ಶೆಟ್ಟಿ ಒಂಜಿ ಪದ್ಯ ಬತ್ತಂಡಾಯ್ತು ಏತು ಟಿಆರ್ಪಿ ಆ ಒಂಜಿ ಕಾರ್ಯಕ್ರಮಕ್ಕೆ ಹೈಯಾದುಕೊಂಡು ಒಂದು ಎಂಕ್ಲ ತುಳುವನಾಡದ ಪೆರ್ಮೆ ಅಂಚಾದ ಎಂಕ್ಲೆಗೆ ನಂಬಿಕೆ ಉಂಟು ಕಟೀಲ್ ದಪ್ಪ ನಮಿತ್ತು ಎಂಕ್ಲು ನಂಬುನ ಅಪ್ಪೆ ಆಲಿ ಎಂಕ್ಲಿನ ಅಣ್ಣರು ಕೂಡ ಕುಲ್ಲಾವಲು ಕೂಡ ಸ್ವರನ ಎಂಕ್ಲ ಕೆಬಿಕ ಪಾಡ್ಪಾವಲು ಪನ್ಪಿ ನಂಬಿಕೆಡು ನನ್ನ ಪಾತ್ರಗಳಿಗೆ ಮುಗಿತಲ ಚುಕ್ಕಿದಿಪ್ಪೆ ಯಕ್ಷ ಧ್ರುವ ಪಟ್ಲ ಸತೀಶ್ ಶೆಟ್ಟಿ ಅಭಿಮಾನಿ ಬಳಗದ ಪರಮ ಜೈ ತುಳುನಾಡು.